ಹಾಯ್ ಹಲೋ ನಮಸ್ಕಾರ, ನಾನು ನಿಮ್ಮ ಪ್ರೀತಿಯ ನಿಮಸ್ಕರೀನೆಸ್ ಆ್ಯಂಡ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ತುಂಬ ಜನ ಆ್ಯಡ್ಲಿನ್ ಅವರ ಎಂಗೇಜ್ಮೆಂಟ್ ವಿಡಿಯೋ ವ್ಲಾಗನ್ನು ತುಂಬ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿದ್ದಕ್ಕೆ ಧನ್ಯವಾದಗಳನ್ನು ಹೇಳುತ್ತಾ, ಇನ್ನು ಕೂಡ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ವಿಡಿಯೋ ನೋಡ್ತಾ ಇದ್ದೀರಿ, ಸಬ್ಸ್ಕ್ರೈಬ್ ಮಾಡಿ ಅಂತ ಹೇಳ್ತೀನಿ. ಸೊ ಇವತ್ತು ಆ್ಯಡ್ಲಿನ್ ರೋಸ್ ಮನೆಯಲ್ಲೇ ಸಾಯಂಕಾಲ ಆಗ್ತಾ ಇದೆ. ಸೊ ನಾವು ಸ್ವಲ್ಪ ಒಂದು 4 o'clock ಹಾಗೆ ರೀಚ್ ಆದ್ವಿ. 4 ಅಲ್ಲ 5 ಹಾಗೆ ಏನೋ ಸಮಥಿಂಗ್ ರೀಚ್ ಆಗಬೇಕಾದ್ರೇ ಒಂದು ಫೋಟೋ ಶೂಟ್ ಎಲ್ಲ ಆಗ್ತಾ ಇತ್ತು. ಆ್ಯಂಡ್ ತುಂಬ ಚೆಂದ ಕಾಣ್ತಾ ಇದ್ದ. ಇವ್ರದ್ದು ಇವತ್ತಿನ ಥೀಮ್ ಗ್ರೀನ್ ಕಲರ್ ಆಗಿತ್ತು. ನಮಗದು ಗೊತ್ತಿರಲಿಲ್ಲ ಇತ್ತು. ಲಾಸ್ಟ್ ಮೊಮೆಂಟಿಗೆ ಅವನು ಹೇಳಬೇಕಾದ್ರೆ ವಿನಿಲ್ ಹತ್ರ ಗ್ರೀನ್ ಶರ್ಟ್ ಇತ್ತು. ಸೊ ನಾನು ಹುಡುಕಿ ನನ್ನ ಈ ಡ್ರೆಸ್ ನನಗೆ ನನ್ನ ಅತ್ತಿಗೆ ಕೊಟ್ಟಿದ್ದಂತಹ ಡ್ರೆಸ್ ಇದು ಸ್ಟೇಜ್ ಸಿಂಪಲ್ ಆಗಿ ತುಂಬ ಚೆಂದ ಉಂಟು. DJ ಸಂತು ಅವರು ರೆಡಿಯಾಗಿದ್ದಾರೆ. ಆ್ಯಂಡ್ ಇದು ಸೆಟಪ್ ಆಗಿತ್ತು ಇವತ್ತಿದು. ओय तसे दिसतायतो जिग्गा फुल रेडी की पूरा रेडी की शाबाश फुल जिग्गा रे कोण मागे रे जिग्गा आता रेडी ना नेक्स्ट आंटी रेडी है तुम्ही दिसताय जिग्गा पुरो लोटो आम्ही सदांची आंटी सदांचे तू पुरो खाले 2 नंबर 2 आहे तुका कोण काही असं नाही तो गमत आहे ना. तो ते कोण म्हणलंय पूरा आंटी संदेश म्हणजे राहू दे ಇರೋ ಮೊದಲೇ ಹೇಳಿದಾಗೆ ಇವತ್ತು ಗ್ರೀನ್ ಥೀಮ್ ಆದ ಕಾರಣ ಎಲ್ಲ ಆಂಟೀಸ್ ಅಂದರೆ ನಮ್ಮ ಆ್ಯಡ್ಲಿನ್ ಅವರ ರಿಲೇಟಿವ್ಸ್ ಹಾಗೂ ಫ್ಯಾಮಿಲಿ ಮೆಂಬರ್ಸ್ ಎಲ್ಲೂ ಗ್ರೀನ್ ಹಾಕಿದ್ರು. ಆ್ಯಂಡ್ ಅವನ ಅಮ್ಮ ಅಂತೂ ತುಂಬ ಚೆಂದ ಕಾಣ್ತಾ ಇದ್ರು. ಆ್ಯಂಡ್ ಪ್ಲೀಟ್ ಮಾಡಲಿಕ್ಕೆ ನಾನೇ ಮಾಡಿದ್ದು ಅವನ ಅಮ್ಮನಿಗೆ, ಆಂಟಿ ಹಾಗೂ ಅಜ್ಜಿಗೆ ಕೂಡ. ಇಲ್ಲಿ ರೋಡಲ್ಲಿ ಫೋಟೋಶೂಟ್ ಆಗ್ತಿತ್ತು, ಫುಲ್ ಫ್ಯಾಮಿಲಿ ಇದೆಲ್ಲ ಸೇರಿ, ಕೆಲವುದು ಸಿಂಗಲ್ಸ್ ಗ್ರೂಪ್ ಎಲ್ಲ ಆಗ್ತಾಯಿತ್ತು. म्हाका उपाद करना अच्छा व्लॉगांत 300 व्ह्यू येवचे कडे 1600 व्ह्यूज आयल्यात. ऑल थँक्स टू हिम अँड हिज एंगेजमेंट. आज रोस पळयचे कितले येता रोसा कितले येता ಗೊತ್ತು ना. हांव मात्र घामेवन आसा. ड्रेस कशें आसा आनी बडाय दिता. कॉन्टॅक्ट करा नंबराचेर दिसरा आनी ड्रेस बडायक दिवचे. नाजाल्यार असल जायना ह्या फावटी. इंट्रो दी म्हणल्यार माराचा हांव काजर आसो नोरो आज आमी नोरो न्ही ग्रूम नवरो नोरो इज हस्बैंड. Oh sorry कट करी हे व्हिडिओ. चालेल सांग मधुमग ते कान कोंगणीन सांग काजर आसो नवरो न्ही काजर आसो होरेत होरेत आमचो होरेत बाप भुरग्यांक बरा काजर भुरग्यांक घे ಜ್ಯೂಸ್ ಫೋಟೋಶೂಟ್ ಎಲ್ಲ ಸ್ವಲ್ಪ ಆದರೂ ಆಯಿತು ಅಂತ ಎನ್ಸ್ಕೊಂಡ್ರೆ ಇನ್ನೂ ಸ್ಟಾರ್ಟ್ ಆಗಬೇಕಷ್ಟೇ. ಹೊರಗಡೆ ಎಲ್ಲ ಸ್ವಲ್ಪ ಆಯ್ತಷ್ಟೇ. ಇಲ್ಲಿ ಎಂಟ್ರೆನ್ಸಲ್ಲಿ ಜ್ಯೂಸ್ ಇಟ್ಟಿದ್ರು, ಮಿಂಟ್ ಲೆಮನ್ ಜ್ಯೂಸ್ ತುಂಬ ಚೆಂದ ಇತ್ತು. ಫ್ರೆಂಡ್ಸ್ ಕ್ಯಾಟ್ರಸ್ ಅವ್ರದ್ದು ನಿಮಗೆ ಎಲ್ಲ ಡೀಟೇಲ್ಸ್ ಅಂದರೆ ಇವೆಂಟಿದು ಯಾರೆಲ್ಲ ಇದ್ದಾರೆ ಅವ್ರದ್ದೆಲ್ಲ ಡಿಸ್ಕ್ರಿಪ್ಷನಲ್ಲಿ ಹಾಕ್ತಾರೆ. ನಿಮ್ಮ ಫ್ಯಾಮಿಲಿ ಯಾರಿಗಾದರೂ ಬೇಕಾದರೆ ಕಾಂಟ್ಯಾಕ್ಟ್ ಮಾಡ್ಬೋದು. ಆ್ಯಂಡ್ ಇದಾದ ನಂತರ ನಾವು ಡೈರೆಕ್ಟ್ಲಿ ಅವನದು ಸ್ಟೇಜಲ್ಲಿ ಬ್ಲೆಸ್ಸಿಂಗ್ಸ್ ಎಲ್ಲ ಇತ್ತು. ಫ್ಯಾಮಿಲಿ ಬಂದು ಬ್ಲೆಸ್ಸಿಂಗ್ಸ್ ಕೊಟ್ಟು ಅಲ್ಲೇ ಫೋಟೋಶೂಟ್ ಮಾಡ್ತಾಯಿದ್ರು ವಾಪಸ್ಸು, ಅಂದರೆ ಮತ್ತೆ ತೆಗಿಲಿಕ್ಕಾಗೋದಿಲ್ಲ ಅಂತ. वही घर काय ना प्रॉब्लेम ना आमची घराची मीटर ड्रमोदर सगळं So you
ತುಂತು ಲೈನರ್ ಕಾಲೆ ಪೊಳೆಯ 떨려다 이제 저랑 아이까 나가인. Okay, I'm so dashing hero, handsome मुंडा म्हणत सर लास्ट आणि आयडा बाईक दोग भुरगे तुमकां सगळ्यांक गोत्त आसा तांकां चडाव तूं कोटी चेन्नई म्हणटात की लवा कुशा म्हणटात की तशें केदाळे ल्हान जावन सांगत आसचे तांणी आणि पयलो आसा अजय तुमकां आणि दुसरो आसा ॲस्टन इल्लो आवाज करा पण ताजे फॅन्स आसा तांकां सर कॅन आय हॅव सम वॉयस फॉर ॲस्टन काल चेडवांचे तो खुशी कालाक म्हळ्यार एक पुटी आजयचे खासदार जावन तेम राखलो नासलो ताची लायन क्लियर जाला आणि हे आसा आमचें सोबीत कुटुंब आणि हांगासरच ती वस्ती करतात आणि सगळ्यांक आज बारी खुशी आजयचो रोस आमी गम्मत करी जाय आणि हांव आसा एल्सन तुमकां समेस्तांक बऱ्यांतलो बरी सांज मागता विशेष जावन आयडा बायच्या नांवान अजयच्या नांवान आनी ताच्या भाव ॲस्टनच्या नांवान समेस्तांक ह्या कार्याक हार्दिक स्वागत मागता बरें तर थोड्याच वेळान नवी सेरी आमकां पावतात ही एक कडी मुखार येवचें आनी समेस्त घरच्या मालगड्यांच्या नांवान पान पुडोता स्विकार का गट्ट सांगा बरं गुरुकरा मागे सांगा हांवें सांगलें ऐका ना ती मोगाच्या न्हू आजच्या ह्या रसाच्या कार्याक आयिल्ल्या समेस्तांक आमचे विदर्भापी आसा सांगाता आनी ह्या सभेक आयिल्ल्या समेस्तांक पान पडोवपाक आयल्या बायाच्या कुटुंबाच्या तर्फेन समेस्ता पान पडोवपाक दिवन स्वागत करता देव बरें करूं म्हटलं माझा एक पुढे बरं आपल्या आणि सिस्टर आसा हो ते आसी पळय एस माइक केले जोरान आवाज करा पळय कॅन हॅव सम नॉइज फॉर आवर बिलव्ड ग्रँडमदर लाउडर दुबई फ्रेंड्स ओके एस माय देव बरें करूं तुजी खुशी आमकां वर्णूंक जायना बोस तूं मोग सस्नीक मोग दयाळ मोग मोसोरकर गुरकार आसात कुटुंबादार आसात विनंती करता एकडे बरं मुखार येवशाक मागण्या बरी सवंशाक आमी समेस्त बेरावया नवऱ्या खातीर दयाला गड्या म्हजे राखण्या सरकीच्या दयान म्हाका दिला तुज्या देन म्हजी मौत आपणाची बाडाय उलयना हांत वांटले जावन आसा साबार दिसांचे साबार वर्सांचे सोपान आणि मम्मी आसा भाव आसा आणि आणि कोणी खास कुटुंबाची बाप्पू मावशी ते मम्मी पडलो येऊन अंत लेट जाले आम्ही येता नसल्या बरें नवी सेरी माटवा पावलेंस तांकां अभ्यासांक अवकाश दिता मोगचेनो आमचो उजवो हात वयर उखलून धरचो आनी होरेताक आमचे बेसांव दिवचे सर्वविदा देव बाप आनी पत आनी पवित्रत्म अजयचेर आशिर्वाद घालून दी ताचें मुखलें लग्नाचें कुटुंब उबे जाता न्ही बतू बापूण पयल्यार हांव ताका कशीच बतू बापू आसा आनी तांच्या हातान कोयती दिया आनी अजयची मम्मी आसा तूं तें बाऊल काणगेचें हांगा आतां उदक बारी म्हारग जाला आमकां नारळाचें उदक पुरो कंप्लीट मेळाचें बरें बतू बापू बारी एक्सपिरियन्स पळय एकच वेट नारळाक तेंच्याम म्हटलो वेळ तुमकां इज परफेक्ट कोई दिवस कडेरी तो ओडल तो हमरा कोण आसा ओके दोगी बापले तुमच्या हाती असली ओळी उकलून वयर केबळा सगळा वयर उकलून घालो तो गट्टा आसा जुन्न आसा यस परफेक्ट कॅन जॉइन युअर हँड्स ते बरे करू रोशन आम तुम बोसा जाल्यार यस संगे सातळे दियाबळा रोशन आम निस्ता सिंचन बारे हुशार के आणि दोन अर्धा करबळा आणि एक आसा ओके ते बरे करू आणि तुमच्या अरे बाई लास्ट एक कोटी मागीर राष्ट्रनाचे रोस आगत सांगो नाही तो 15 विदायत यस वन्स अगेन जॉइन विथ मी लाउडर नॉइस यस बरे ते बरे करू दायची कुटुंबा वेकीन सायली रोस काढला आणि घरा भितर आसा तो रोस ताका बरसिया नवी शेतकऱ्यांक सर आणि जेजमानी पण पडता माहिती आसा ते स्वीकार करा ಮಟೆಂತರ್ಚೆ एक ಜೋರ ದೇವ್ ಬರೆ ಕರು ಮುಂಟಾದ ಸಂಗ ಬಳ ಇಲ್ಲಿ ತನಕ ನಾವು ನೋಡಿದ್ದು ರೋಸ್ ಇದು ಎಲ್ಲ ಅಂದರೆ ಮೇಯ್ನ್ ರಿಚುವಲ್ ನಮ್ಮದು
ತೆಂಗಿನಕಾಯಿ ಹೊಡೆಯೋದಾಗಿರ್ಬೋದು, ಕುಂಬಳಕಾಯಿ ಎಲ್ಲ. ಅದಾದ ನಂತರ ಈಗ ಡ್ರೆಸ್ ಚೇಂಜ್ ಮಾಡಲಿಕ್ಕೆ ಹೋಗ್ತಾರೆ. ಪ್ಲಸ್ ರೋಸನ್ನು ಬೇರೆಯವರಿಗೆ ಕೊಡಲಿಕ್ಕೆ ಅಂತ ಪ್ಲೇಟ್ಸನ್ನೆಲ್ಲ ರೆಡಿ ಮಾಡಿ, ಹೀಗೆ ಇದು ಅವನ ಕ್ಲೋಸ್ ರಿಲೇಟಿವ್ಸ್ ಆ್ಯಂಡ್ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಕೊಟ್ಟು ರೋಸನ್ನು ತೊಗೊಂಡು ಹೋಗ್ತಾರೆ. ಆ್ಯಂಡ್ ಅವನ ಅಮ್ಮ ತೆಂಗಿನ ಎಣ್ಣೆಯನ್ನು ತೊಗೊಂಡು ಹೋಗೋದು. ಆ್ಯಂಡ್ ಅವರು ಅವನ ಗ್ರೂಮ್ ಸ್ಕ್ವಾಡ್ ಜೊತೆ ಫುಲ್ ರೆಡಿಯಾಗಿ ಬರ್ತಾ ಇದ್ದಾರೆ. ಗ್ರೂಮ್ಸ್ಮೆನ್ನ ಶರ್ಟಿನ ಮೇಲೆ ಒಂದೊಂದು ಫ್ರೇಸಸನ್ನು ಬರೆದಿದ್ದಾರೆ. ಅಂದರೆ ತುಂಬ ಯುನೀಕಾಗಿ ಮಾಡಿದ್ದಾರೆ. ಅಡ್ಲಿನೋ ತುಂಬ ಪ್ಲ್ಯಾನ್ ಮಾಡಿ ಎಲ್ಲ ತುಂಬ ಚೆಂದ ಕಾಣ್ತಾ ಇತ್ತು ಕೂಡ. ಹಾಗೆ ನಾವು ಲೈವಲ್ಲಿ ಕೂಡ ನೋಡಿದ್ವಿ. ನಿಮಗೆ ಬೇಕಾದ್ರೆ ನಾನು ಹಾಕ್ತೇನೆ ಏನೇನು ಹಾಕಿದ್ದಾರೆ, ಏನೇನು ಬರೆದಿದ್ದಾರೆ ಅಂತ ಹೇಳಿಕೊಂಡು. तणुंची सुंदरला मेणुरो सावस बडा जेरुसा केस मोगा सोरसो ಹೊರೆತಾ ಅಜಿಯೇಸು ಓವೆ ಗೊಸು ಮೊಗಸೋ ರೊಸು ಹೊರೆತಾ ಅಜಿಯೇಸು ಅಜಿರೋಸು ಪುಸ್ತ मोनांकिते चिंता बरे पडू मागता तुझ्या फुडाराक ಓವೆ ಚಿಂತಾ ಬೊರೆ ಪೊಣು मागता तुझ्या पुढा मुकला कंदळा ओंपू गाल्या आजी मोगाची आजी आता रसुलायता ओवे बाजी मोगाची आजी मावळे बपळे उठा गळाई कर नाका कुटुंबाची प्रवटा तुझो मावळो गड्यानी जिकून हाडलेले कापो आता रसूलायसा होरेता तुझे बाप्पू ओवे कप लायतात दैजांसो ओवे गो तुटया मटवारस तुटया बेंडावास पान बुटया विवा आमच्या होरेताक बेंडवास पान उठया विवा आमच्या होरेता ಇದು ರೋಸ್ ಅಭಿಷೇಕ ಎಲ್ಲ ಮಾಡಿ ಆಯಿತು. ಇವರು ಮಧ್ಯಾಹ್ನವೇ ಮಾಡಿದರು ಹೀಗೆಲ್ಲ. ಅವನ ಕಸಿನ್ಸ್ ಹಾಗೂ ಫ್ರೆಂಡ್ಸ್ ಎಲ್ಲ ಸೇರಿ ಮಾಡಿದ್ದು. ಸೊ ಇದರ ಬಿಹೈಂಡ್ ದ ಸೀನ್ಸ್ ಮಾಡಲಿಕ್ಕೆ ನಾನು ಹೋಗಲಿಲ್ಲ. ನನಗೆ ಅವನು ಕರೆದಿದ್ದ, ನನಗೆ ಮರ್ತೋಯ್ತು ಹೋಗಲಿಕ್ಕೆ ಅಂತ. ಅದರ ಬದಲು ನೀವು ಮೆಲನ್ ಟೆಲಿಸ್ ಅವರ ಯೂಟ್ಯೂಬ್ ಚಾನಲ್ಗೆ ಹೋಗಿ ನೋಡ್ಬೋದು. ನಾನು ಬೇಕಾದ್ರೆ ಲಿಂಕನ್ನು ಡಿಸ್ಕ್ರಿಪ್ಷನಲ್ಲಿ ಹಾಕಿರ್ತೇನೆ, ನೀವು ನೋಡ್ಬೋದು. ಬಿಹೈಂಡ್ ದ ಸೀನ್ಸ್ ಆಗಿ ಅವರ ಯೂಟ್ಯೂಬ್ ಚಾನಲ್ ವಿಡಿಯೋ ಕೂಡ ನೋಡ್ಬೋದು. ತುಂಬ ಚೆಂದ ಮಾಡಿ ಎಡಿಟಿಂಗ್ ಎಲ್ಲ ಮಾಡ್ತಾರೆ. ನೆಕ್ಸ್ಟ್ ಇದು ವಿನಿಲ್ ಹಾಗೂ ವಿನಿಲ್ನ ಬೆಸ್ಟ್ ಫ್ರೆಂಡ್ಸ್. ಇವರಿಬ್ಬರು ಎಲ್ಲಿ ಹೋದರೂ ಇರ್ತಾರೆ. ಇವರಿಬ್ಬರು ಅಂತೆಲ್ಲ ತುಂಬ ಜನ ಇದ್ದಾರೆ, ಕೆಲವರೆಲ್ಲ ಹೊರಗಡೆ ಇದ್ದಾರೆ. ಸೊ ಇದು ವಿಲ್ಸನ್ ಹಾಗೂ ವಿಜಯ್. ನಾವು ಒಟ್ಟಿಗೆ ಕೂತ್ಕೊಂಡಿದ್ವಿ. ಆಮೇಲೆ ಇಲ್ಲಿ ಬಂದಿದ್ದೆ ನಾನು. ಆಮೇಲೆ ಇಷ್ಟಾದ ನಂತರ ವಿನಿಲ್ ಅವರಿಗೆ ಬೇರೆ ರೆಸ್ಪಾನ್ಸಿಬಿಲಿಟಿ ಕೊಟ್ಟಿದ್ದ ಆ್ಯಡ್ಲಿನವರು. ಅಂದರೆ ನಾವು ನಮ್ಮ ರೋಸಿಗೆಲ್ಲ ಡ್ರಿಂಕ್ಸ್ ಎಲ್ಲ ನಾವು ಸರ್ವ್ ಮಾಡ್ತಿಲ್ವಾ. ಸೊ ಇವರು ಓಪನ್ ಬಾರ್ ಇಟ್ಟಿದ್ರು, ಅದಕ್ಕೆ ವಿನಿಲ್ ಅವರು ಸರ್ವ್ ಮಾಡ್ತಾಯಿದ್ರು. Dale, paisana. Roses आले. गले. ना बा गले. आज घाल ना आम्ही रोज ने 2 ಬಾಟಲ್ ಮಾತ್ರ. ಆಗ ಫುಲ್ಲು ರೋಸಲ್ಲಿ ಅಭಿಷೇಕ ಮಾಡಿದ್ರಲ್ವ. ಸ್ನಾನ ಮಾಡಿದ ನಂತರ ಇದು ನೆಕ್ಸ್ಟ್ ಎಂಟ್ರಿ. ವಾಪಸ್ ಗ್ರೂಮಿಗೆ ಹೋಗ್ತಾ ಇದ್ದಾರೆ. ಈಗ ಸ್ವಲ್ಪ ಗೇಮೆಲ್ಲ ಆಡಿಸಿದ್ರು MC ಅವರು. ಆ ಗೇಮ್ ವಿನ್ನರ್ಸಿಗೆಲ್ಲ ಕೊಟ್ಟು ಅದಾದಮೇಲೆ ಕೆಲವೊಂದು ಕಸಿನ್ಸ್ ಇದೆಲ್ಲ ಡ್ಯಾನ್ಸ್ ಇತ್ತು ಮಧ್ಯದಲ್ಲಿ. ಅದೆಲ್ಲ ಮುಗ್ದಾದ ನಂತರ ನೆಕ್ಸ್ಟ್ ಊಟವೇ ಮಾಡಲಿಕ್ಕೆ ಹೋಗೋದು. ಊಟ ಅಂತೂ ತುಂಬ ರುಚಿಕರವಾಗಿತ್ತು. ಊಟ ಎಲ್ಲ ಆದ ನಂತರ ಕೂಡ ಓಪನ್ ಬಾರ್ ಇತ್ತು. ಸೊ ವಿನಿಲ್ ಅವರು ಸರ್ವ್ ಮಾಡ್ತಾಯಿದ್ರು, ನಾನು ಕೂತ್ಕೊಂಡು ನೋಡ್ತಾ ಇದ್ದೆ. ಮೀನ್ ವೈಲಲ್ಲಿ ಒಂದು ನಾನು ಸಾಂಗ್ ಹಾಡಿದ್ದೇನೆ. ಅದರ ಫುಲ್ ವೀಡಿಯೋ ಸಿಕ್ಕಿದ್ರೆ ನೆಕ್ಸ್ಟ್ ಯಾವಾಗಾದರೂ ಹಾಕ್ತೇನೆ. ಆ್ಯಂಡ್ ಇಲ್ಲಿ ನೀವು ನೋಡ್ಬೋದು ನಮ್ಮ ಗ್ರೂಮ್ ಫುಲ್ ಬ್ಯುಸಿ ಚಿಟ್ ಚಾಟಿಂಗಲ್ಲಿ. ಹುಡುಕರ ಸಂಗಾಸ್ पुरे इसरतात बा येऊन येऊन ब्लॉग कलाय कर नाही.
ನಂದು ಮತ್ತು ನನ್ನ ಬ್ರದರ್ ಇನ್ ಲಾ ನಿಕ್ಕಿ ಅವರ ಫೈಟ್ ಅಂದರೆ ನೇಲ್ಸ್ ಕಟ್ ಮಾಡೋದಿಲ್ಲ ಅಂತ ಹೇಳಿಕೊಂಡು, ಇನ್ನೊಂದು ಅವನು ಕ್ಯಾಮ್ರಾಕ್ಕೆ ಬರೋದಿಲ್ಲ. ನಾನು ವೀಡಿಯೋ ತೆಗೆದಾಗೆ ಅವ್ನು ಬರೋದೇ ಇಲ್ಲ. ಸೊ ಯೂಶ್ವಲಿ ನಮ್ದು ಇದೇ ಆಗ್ತಾ ಇರ್ತದೆ. ಮೀನ್ ವೈಲ್ ಇಲ್ಲಿ ನೀವು ನೋಡ್ಬೋದು, ಇವತ್ತು CSK ಮತ್ತು RCB ಮ್ಯಾಚ್ ಕೂಡ ಇತ್ತು. ತುಂಬ ಜನ ನೋಡ್ತಾ ಇದ್ದರು, ಅಂದರೆ ಮ್ಯಾಚ್ ಎಂತಾಗ್ತದೆ ಅಂತ ಹೇಳಿಕೊಂಡು. ಇಲ್ಲಿ ನಮ್ಮದು ಬೈಲ ಡ್ಯಾನ್ಸ್ ಸ್ಟಾರ್ಟ್ ಆಗಿತ್ತು, ತುಂಬ ಜನ ಮಾಡ್ತಾಯಿದ್ರು. ನಾವು ಹೋಗಲಿಲ್ಲ ಜಾಸ್ತಿ, ಯಾಕಂದರೆ ವಿನಿಲಿಗೆ ಅಲ್ಲಿ ಕೊಡಲಿಕ್ಕಿತ್ತಲ್ವ ಅಂತ, ಆಮೇಲೆ ಹೋಗುವ ಅಂತ ಬಿಟ್ವಿ. ಸೊ ತುಂಬ ಹೊತ್ತಾದ ನಂತರ ಇಲ್ಲಿ ಬಂದು ಡ್ಯಾನ್ಸ್ ಮಾಡಿದ್ವಿ ಸ್ವಲ್ಪ ಹೊತ್ತು. ಮೀನ್ ವೈಲ್ ಇಲ್ಲಿ ಹುಡುಗರು ನೀವು ನೋಡಬೇಕಿತ್ತು, ಮ್ಯಾಚನ್ನು ಕೂಡ ನೋಡ್ತಾಯಿದ್ರು. I love you. Hi, how are you? Nice to meet you. Why didn't you come for? ಏ ವಿನೋದ್ ಒಳ್ಳೆದು ಇದು ಪೈಸ ಅಕ್ಕ ಕಾಲು ಅವನ ಗುರು ನಾ ಪಳೆ ಅವನಿಗೆಲ್ಲ ನನ್ನ ಮದುವೆ ಇಲ್ಲ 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 ನಾ ಕೊಡೋದಿಲ್ಲ ನಾ ಕೊಡೋದಿಲ್ಲ ನಾ ಕೊಡೋದಿಲ್ಲ ನಾ ಕೊಡೋದಿಲ್ಲ ಅಕ್ಕ ए तुम्ही कपल डान्स करा ए तो कपल डान्स पिताशे मारिया पिताशे मारिया पिताशे ओ मारिया पिताशे मारिया पिताशे ओ मारिया पिताशे आज जाय ना बलಣ್ಣ ಬಲ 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 ಮೂಲ ಬಲ ಓಲು ಬನ್ನೆ ತೋಜದು ಓಲ ಬಲ ಬಲ ಈ ಬಲ ನಿನ್ನ ಹಣೆ ಬರ ಹೆಂಗ್ ಬೋಡು ಡ್ಯಾನ್ಸ್ ಬಿಡು ಅಲ್ಪ ಹಾ ತಮ್ಮಿನ तुका आणि दिता आणि झाला माका यार नन्ना चड्डी कद्दू ರಪ್ಪುವಲ ಬಿಳಿಯಲ ಹೊಟ್ಟೆ ಹೊಟ್ಟೆದ್ದು ಅದು ಯಾರ್ ಕದ್ದದ್ದು ಸೇನೆ ಏ ಹಬ್ಬ ಒಡ್ಲಿ ಮಾಯಿ ಕೇಂಗ್ गेल्या ನಾವು ಸಸಾಬು ಸೊಂಡ್ गेल्या सुगंध शास्त्री वर गेल्या
यार नन्ना चड्डी तुझी चड्डी है तो वोट व्लॉग यार नन्ना चड्डी कद्दा दो ಅದು ಬೆಲಿ ಸಾಕತ್ತದ್ದು ನೀದಂತೂ ಲೆಲ್ಲೆ ಸತ್ತನಲೆಲ್ಲೆ ಸಕ್ಕರಲೆಲ್ಲೆ ತಪ್ಪಡೆ ಮುದ್ದನಲೆಲ್ಲೆ ಅಲ್ಲೇ ಎಲ್ಲೆ ಗಂಡನಲೆಲ್ಲೆ ಒಡಿಯರ ಗಗ್ಲನೆ ತಂದು ಆಲೇಲೆ ಬಲಿಸೋಯರೆ ಆಲೇಲೆ ಮೆಲಿಸಾ ಆವಾ ಆಲೇಲೆ ಮೆಲಿಸಾ ಆವಾ आया उनते ते असं अनेक सॉन्ग आहे फेमस सुरांगणी का माल कनेवा माल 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 सुरांगणी का माल angry so darling open the door why are you angry so I will take you to bamboo I'll show you my bamboo why are you angry so I will take you to Jambu. I will show you my bamboo. Why are you angry so? Irna bambu edde unnadu. Irna bambu malla unnadu. Aana bambu ijja. Bambu ijja. ಏನು ಸಂಗತಿಯಲ್ಲ ನಾನು ಒಬ್ಬ ಒಳ್ಳೆಯವನು ಮಾಡಲ್ಲ ಪಕ್ಕದ ಮನೆ ಆಂಟಿ ಬಂದೆ ಸುಮ್ಮನೆ ಬಿಡಲ್ಲ. ಸುರಾಂಗನಿ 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 ಕಮಾಲ್ ಕನೆವಾ माल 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 सुरांगनी का माल कनेवा ಸುಬ್ರವಾ dolce festa disa melissa mella maka elisa batlenda wo sale maka ಈ ಕೋಣನಲ್ಪದು ಏನ ನಾಚಿಕೆ ಏನ ಕಟ್ಟುನದು ಏನ ನಾಟಿನ ಏರಂಡ ತೂತಾರ ನನ್ನ ಬಣವಾರ इंग्लिश भाषेत मुंडात उदकात वॉटर नेक्स्ट इयर जाऊन दी डॉटर आमच्या वर येतात ओ तू गार ಮುಂಚೆ ನಾಷ್ಟಾದಿಲ್ಲೋ ನಂಗೆ ಅಂಶ नाश्तादिलो नंजी आमचो वरत बाब इंग्लिशात म्हणतात गायके काव 7 वर्षांचो वरत बाब 7 वर्षांचो आमचो वरत बाबा ಎಲ್ಲರೂ ಪ್ಲೀಸ್ ಲೈಕ್ ಅಂಡ್ ಸಬ್ಸ್ಕ್ರೈಬ್ ಮಾಡಿ ಕೆಳಗೆ ಬಟನ್ ಒತ್ತಿ ಮುಕ್ತಾಯವಾಯಿತು ಇವತ್ತಿನ ವ್ಲಾಗ್ ಮುಗಿಯಿತು ಸಬ್ಸ್ಕ್ರೈಬ್ ಮಾಡಿ ಗಂಟೆ ಹೊಡಿಯಿರಿ
झाले बाय गुड नाईट. ಜನರೇಟರ್ ಆಫ್ ಮಾಡುವ ವಿಧಾನ ಒಂದು ಕತ್ತರಿ ನಾವು ವೈರ್ ಕಟ್ ಮಾಡುವ ಒಂದು ಕತ್ತರಿ ತನ್ನಿ ಗೊತ್ತಿಲ್ಲ ಇವ 10 ಸುತ್ತು ಬಂದ ಆಫ್ ಆಗ್ಲಿಲ್ಲ. ಇವತ್ತು ಬಂದಾಗ್ಬೇಕು. ಆನಾಯ್ತು ಅರ್ಧ ಗಂಟೆ ಬಾಡಿಗೆ